ಹಾಯ್ ಅಂಕಲ್ ಇನ್ನಿ ಸಂದೀಪ್ ಶೆಟ್ಟರ್ ಆಯ್ನ ಒಂಜಿ ಫೋಟೋ ಶೂಟ್ ಉಂಡು ಅಂಚ ಬೈದೆ ಎಂಗ್ಲು ಕತ್ರಿಗ್ ಅವ್ಲು ಪೂರ ಶೂಟ್ಗೆ ರೆಡಿ ಆವೊಂದುಂಡು ಎಂಜಿನ ಪೂರ ಅಂದ್ಮಾಲ್ ಮುಂದೆ ಮರ್ಲಿ ಆಗಿ ಫೋಟೋ ಏನ ಐಕಿ ಆಫೀಸ್ ಅಡೆ ಬಣ್ಣ ಕ್ಯಾಮರಾ ಪೂರ ಕೊನೊಪ್ಪು ಐಕಿ ಒಂದೊಂದು ಅವಳು ಒಂಜಿ ಎಂಕ್ ಒಂಜಿ ಕಿರುಕುಳ ಕೊರ್ಪು ನೆಟ್ಕುಳ್ಳಾರ ಆಪುಜಿ ಪಟದೆಪ್ಪು ಅಂಚೆ ದೆಪ್ಪು ಅಂತಾನೆ ಒಂಜಿ ಡ್ರೆಸ್ ಬಂತೆ ಇತ್ತೆ ಕಡಿಮೆ ಎಲ್ಲ ಐನಾಜಿ ಡ್ರೆಸ್ ಕೊನರ್ಪೇನಿ ಮರ್ಲಿ ಎಂಗ್ಲ ಕದ್ರಿ ಫೋಟೋ ಶೂಟು ಎನ್ಮ ಅಂಟೆ ಬೈದ ಬೇರೆನೆ ಪುನತ್ತೆ ಸಾವೇನ ಪಜ್ಜಿ ಪುನತ್ತೆ ಉಂಜಲ್ ಪುನ ಯಾನ್ ಎನ್ನ ಪೊಟ್ಟತ ಪೊನ್ನುಲಾಂಡ ಏಳರಕ್ಕೆ ಪೋತ್ವಿ ಅಂಚ ಪಾಪ ಎನ್ನ ಮಿತ್ತು ಮೋಕೆ ಎತ್ತದೊಂಜಿ ಎನ್ಮ ಗಂಟೆಗೆ ಬೈದೇರಿ ಅರ್ಧ ಗಂಟೆ ಜಾಸ್ತಿ ಬಂಡೆ ಸೈಡ್ ಒರಂಬರ ತುಲೆ ಗಂಟೆ ಒರಂಬರ ಅವಳು ಒಂಜಿ ಜನ ಬರೋದು ಒಂಜಿ ಐತ ಬಗ್ಗೆ ಒಂಜಿ ರಡ್ಡು ಪಾತೆರ ಅಲ್ಲಿ ಬಜ್ಜಿ ಬ್ಯಾಸ್ಟ್ ಜನ ಅನಂತ ಲೇಟ್ ಬಂತು ಒಂದು ಬ್ಯಾಸ್ಟ್ ಜನ ಅವೇ ಇದು ಬರ್ತು ಬೇತಕ್ಲಾಡ್ರಪ್ಪ ಬೈ ಆಯ್ತು ಬರ್ಪುಂತುಲೆ ಅವಳು ತುಲೆ ಬರ್ಪುಂದುಲೆ ಕಾಲ್ ತುಲೆ ತುಲೆ ಒಂಜಿ ಪೊನ್ನುಲ್ಲ ಮಿನಿ ಫೋಟೋ ಆತುಂಡ ಏಳರಕ್ಕೆ ಮೂಲಿತುದ್ದೆ ಯಾನ ಆನತ ಎಂಜಿನ ಕಣ್ಣು ಪೂರ ಲೆನ್ಸ್ ಬರ್ತಾನೆ ಬ್ಯಾವರ್ಸ್ ಅವ್ಳು ಜೆತ್ತು ಪುನಃ ಎಂಜಿನ ನಾಟಕ ಅದು ಜೈದಿನಿ 4 ಗಂಟೆಗೆ ನಿನ್ನೆ ಎಂಜಿನ ಓರ್ಮ ಗಂಟೆ ಕಾಲ್ ಎಂಕ್ಲೇನ್ ಕಾಸು ಕೊಡ್ತು ಶೂಟ್ ಒಮ್ಮೆ 40 ಅಂತ ಎಂಕ್ಲೇನ್ ಅಣ್ಣ ಅವು ಪಂಡ್ರೆಜಿ 5 ಗಂಟೆಗೆ ಶುರು ಮಾಡ್ತಿದ್ದೆ ಅಲ್ಲ ಗಿಂಬಲ್ ಬರ್ತದ ಅಲ್ಲ ನಾನು ಮುಲ್ಲ ಮುಂದೆ ಪ್ರೀ ವೆಡ್ಡಿಂಗ್ ಶೂಟ್ ಸರಿ ತುಲಗಿ ಕ್ಯಾಟ್ರಿನ್ ತಕ್ಕಿಲ್ಲ ಬ್ಯಾವರ್ಸಿ ಮರಲ ಎನ್ಮ ಸಾರ ಖರ್ಚು ಮಾಡ್ತೆ ಕಾಸ್ಟ್ ಮರಲಿಲ್ಲ ಅದೇ ಆಂಡಲ್ಲ ಎನ್ಮ ಗಂಟೆಗೆ ಮೂಲುಂಡು ಆಂಡ ಆರು ಪಂಡ್ಬುನಿ ಯಾನ್ ಮಿನಿ ಪೊನ್ನಾತುನ ಏಳಂಡ್ರೆ ಬೈದ್ವಾಗಿ ಯಾನ್ ಅದೇ ಇರೇ ಫ್ರೀ ಉಂಡಾ ಅದೇ ಇದು ಫ್ರೀ ಇಲ್ಲಾರಾ ಇನ್ನೇನು ನಮ್ಮ ಮಾತ ನೂಕುದು ಮಾರ್ಗ ಹೊಡ್ಗ ಅಮ್ಮಡ ಸೂಟು ಮೇನ ಮರ್ಲತ್ತ ಸಾವು ಏರು ಇದು ಜಪ್ಪ್ಯ ಶೇಷ ಸಾಯನಲ್ಲಕ್ಕ ಸರಿ ತುಲಕ್ಕೆ ಕೊಡೆ ಬೋಡ ಕೊಡೆ ನೆತ್ತುಲೆ ಮರ್ಕಮೆ ಕದ್ರಿಡ್ ಕೊಡೆ ಮಾರೊಂದುಲ್ಲೆ ಅವು ಮೇ ಫ್ರೆಂಡ್ಶಿಪ್ಪು ನಮ್ಮ ಉಲಾಯ ಓಣ ದೆಂಗದಿತ್ತಿನ ವಿಷಯ ಉಂಡಾ ಬೊಕ್ಕ ಅವು ಫ್ರೆಂಡ್ಶಿಪ್ ಪಾಪ ಮರ್ಕಮೆಗೆ ಯಾನ್ ಏಪಲ ಥ್ಯಾಂಕ್ಸ್ ಮಾಡ್ಬೇಕು ಯಾಪನ ಕೋಡೆ ರಾತ್ರಿ ನಾಟಕ ಮುಗಿದು ಔದಾಲಾಪುಜಿ ನಾಟಕ ಪಂಡದು ಎತ್ತು 4 ರಾತ್ರಿ ಇಲ್ಲ ಬನ್ನಾಗ ಎತ್ತೆ ಕಾಸು ಮಲ್ತೊಂದುಲ್ಲೆ ಅನ್ನ ಆಗ ಪೂರ ಬ್ಯಾಂಕ್ ಇಡಬಾರ್ದೆ ಇತ್ತೆ ಕಾರ್ ದೆತ್ತೇಂಜ ನಟ್ಟೋಣೆ ಅಲ್ಪ ಮರ್ಕಮೆ ಅಂತ ಥ್ಯಾಂಕ್ಸ್ ಮಾಡ್ಬೋಣ ನಾಟಕ ಮುಗಿದ್ದು ಹೆಂಗೋಸ್ಕರ ಇನಿ ಫೋಟೋಶೂಟ್ಗೆ ಬೈದೆ ಮರ್ಕಮೆ ಥ್ಯಾಂಕ್ ಯು ಮರ್ಕಮೆ ಕುಡ್ಲದ ಟಾಪ್ ಒಂಜಿ ಆಯ್ನ ಇನಿ ಇನ್ಸ್ಟಾಗ್ರಾಮ್ ಆಯ್ನ ಒಂಜಿ ಮಾಡಲ್ ನಕ್ಲ ಫೋಟೋಶೂಟ್ ಮಾಡ್ತೀನಿ ಅಂಚಿನ ಒಂಜಿ ಎನ್ವಿ ಫೋಟೋಗ್ರಾಫಿ ಇಲ್ಲೇರಿ ಅಂಚನೆ ಐತೆ ಬಿಸಿ ಫೋಟೋಗ್ರಾಫಿ ಒಂಜಿ ಬಿಸಿ ಉಪ್ಪು ನಂಚಿನ ಪ್ರವೀಣ್ ಮರ್ಕಮೆ ಇಲ್ಲೇರಿ ಆಟದ ಕೋಲದ ಬರ್ತಡೇದ ಬಾಯ್ಕೆದ ಇಲ್ಲೋಕೆಲ್ಲ ಪೂರ ಒಂಜಿ ಬಿಸಿ ಉಪ್ಪು ನಂಚಿನ ಓದು ಈ ಮರ್ಲಾಗೆ ಓದು ಯಾನ್ ಈ ಮರ್ಲಾಗೆ ಲೈಟ್ ಬತ್ತಾರೆ ಬೈದತ್ತ ಎನ್ನಲೊಂಜಿ ಜೀವನದ ದೌರ್ಭಾಗ್ಯನೇ ಅನ್ಪಂತೀನಿ ಒಂಜಿ ಲೈಟ್ ಬರ್ತದ ನಮ್ಮ ಯೋಗ್ಯತೆ ಬಂದು ಬೂಡು ಅವಲ್ಲ ಈ ಮರ್ಲಾಗೆ ಲೈಟ್ ಬತ್ತು ನನ್ನ ಜೀವಮಾನೋಡು ಒಂಜಿ ಬತ್ತಿನ ಒಂಜಿ ದೌರ್ಭಾಗ್ಯ ಅಲ್ಲೇ ಪಿರೋಡೆಂಜಿ ನಾವು ಹೆಂಚಿನ ಮಾರೆ ಮರ್ಲೆ ಎಂಜಿನ ಅಂಚ ಬಂದು ನೆನಪಾತುಲಿಗೆ ಪುಂಜೊಕ್ಲ ಪುರ ಶೂ ಬರ್ತೀನಿ ಯಾತನ ಸ್ಕೂಲ್ಡು ನಾಟಕ ಅಲ್ಪಂಡೆ ಪೋಯಿ ನಾವು ಕೈ ಕೊಡ್ತೀವಿ ತುಲೆ ಸರಿ ತುಲೆ ಹೆಸರು ಕ್ಯಾಟ್ರಿಂಗ್ ದಕ್ಲಿಂತ ಇಲ್ಲ ಕಾಪು ಶ್ಯಾ ಮೋನದುಲೆ ಮಾರ್ಲಾನು ಪ್ರೀ ವೆಡ್ಡಿಂಗ್ ಸಾವು ನಿನ್ನ ಈಗಲ ಮಾರ್ಲತ್ತಂದು ಓದು ವಾ ಉದ್ದೇಶಕ್ಕೆ ಶೂಟ್ ಮಾಡ್ತೀನಿ ಗೊತ್ತಾಗ ಹೋಗಿಲ್ಲ ಐತಿ ಪೋಸ್ ಪೂರ ಕೊರ್ಪು ನಗ ಸಲ್ಮಾನ್ ಖಾನ್ ನಿನ್ನೆ ಇಜ್ಜಿ ನಿನ್ನ ಅಮ್ಮಡಿ ರಾಯಿಗೆ ಪೋಸ್ ಚುರುತ್ತಿಲ್ಲ ಏರಿ ಅಲ್ಲ ಅರ್ಜುನ್ ಅಮ್ಮಿ ಅಲ್ಲೇ ಅರ್ಜುನ ತಂದು ಅಲ್ಲೇ ಅರ್ಜುನ ತಂದು ಬಲ್ಲೆ ಅರ್ಜುನ್ ತುಲೆ ನಾನು ತುಲೆಗೆ ಸರಿ ತುಲೆಗೆ ಎಂಜಿ ಈ ಗೋಕುಲ್ ಕ್ಯಾಟ್ರಸ್ ದ ಕ್ಯಾಟ್ರಿಂಗ್ ಗೋಕುಲ್ ಕ್ಯಾಟ್ರಸ್ ದ ಕ್ಯಾಟ್ರಿಂಗ್ ದಗ್ಲಿಂದ ಇಲ್ಲ ಕಾಪುಜ
ನಮ್ಮ ಗೋಕುಲನ ಕ್ಯಾಟ್ರಿಂಗ್ದ ಎಂಚ ಲಕ್ಷ್ಮಣ ಜೋಕುಲು ಇಂದು ಮಾಡು ಲಕ್ಷ್ಮಣ. ಹಾಯ್ ಗಾಯ್ಸ್ ಬಲಿ ಬಲಿ ಹಾಯ್ ಗಾಯ್ಸ್ ಬೆಲೆ ಇನಿ ಸಂದೀಪ್ ಶೆಟ್ರನ ಶೂಟು ಇಂದೇ ಮಲ್ಪನಾರ್ ಮೇರು ಯಬ್ಬಾ ಏತ್ ಕುಡಿಕೆನ ಇರ್ತಾನೆ ಇಂಚ ಇಂಚ ನೀ ಈ ನಮ್ಮನೆ ತಾನೆ ಆತೀನಿ ಬಾರಿ ಬರ್ಲಾತೀರಿ ಬರ್ಲದಜ್ಜರು ಗಡ್ಡ ಬರೋದು ಮುಂದೆ ತೆರೆ ಹಿಂದೆ ತೆರೆ ಹಿಂದೆ ನಾವು ಚಂದವಾಗಿ ಕಾಣಬೇಕಾದ್ರೆ ಇಂಥ ಫೋಟೋಗ್ರಾಫರ್ಸ್ ಅವರು ಹೌದು, ಹೌದು. ಫೋಟೋಗ್ರಾಫರ್ಸ್ ಅವರಿಗೆ ಈಗ ನೋಡಿ ಮದುವೆ ನಾನೊಂದು ಎಕ್ಸಾಂಪಲ್ ಕೊಡ್ತೇನೆ. ಹಾ. ಕೆಲವು ಮದುವೆಗಳಲ್ಲಿ ಒಂದು 5 ಲಕ್ಷದ 6 ಲಕ್ಷದ ಕ್ಯಾಮರಾ ಇರ್ತದೆ, ಹಾ. ಅವರಿಗೆ ವ್ಯಾಲ್ಯೂ ಇಲ್ಲ. ಆಹಾ. ಅವರ ಮದುವೆ ಯಾರ್ದಾದ್ರು ಕಸಿನ್ ಹತ್ರ ಒಂದು ಚಿಕ್ಕದು ಕ್ಯಾಮರಾ ಇದ್ರೆ ಅವರಿಗೆ ಡಿಮ್ಯಾಂಡ್. ಹೌದು. ಅವರೊಟ್ಟಿಗೆ ಒಂದು 4, 5, 10 ಮಂದಿ ಹುಡುಗಿಯರು ಒಟ್ಟಿಗೆ ನಾವಲ್ಲಿ ಇತ್ತೆ ಬರ್ಪೇರಿ ಅಂತ ಕಾಯುದು 5, 6 ಲಕ್ಷ ಕೊಟ್ಟು ಕ್ಯಾಮರಾ ತಗೊಳ್ಳುದು ನಾವು ಮರ್ಯಾದಿಲ್ಲ. ಮತ್ತೆ ಎಂತ ಉಂಟು ಕ್ಯಾಟ್ರಿಂಗ್ ಅಲ್ಲಿ ನಿಂದು ಕ್ಯಾಟ್ರಿಂಗ್ ಅಲ್ಲಿ ಹಂಗಿದ ಗುಬ್ಬಿ ಪಾಡು ಮಾರ ಅದೆಂತ ಜಿಮ್ಮಿಗೆ ಹೋಗಿದ ಜಿಮ್ ಸಾವೇ ಜಿಮ್ಮುದ ಎತ್ತನ ಬಸಲ್ ದಂಡದಲ್ಲ ಕೊಲ್ಲೆ ಜಿಮ್ಗೆ ಒಬ್ಬನಿಗೆ ಸಾವಯನ ಎಂಕಲ್ನ ಎನ್ಮಿಗಾನಿಗೆ ರೀನಿತ ಕ್ಯಾಮರಾಮ್ಯಾನ್ ತುಲೆ ಕುಲ್ದಂತುಲೆ ಆಯ್ ಸರ್ ಎಂಗಿಲ್ಲ ನಿತ್ತ ಮಾಡೆಲ್ ಒಂಜಿ ಉನ್ಗುದ ಮಡಲ್ ದಂಡದಲ್ಲ ಕೊಲ್ಲೆ ಮಾಡೆಲ್ ಎಂಕು ಎನಲ ಕೊಂಚೂರು ಪೊರ್ಲು ಒಂಜಿ ತುಯರ ಲಕ್ಷಣ ಇತ್ತದು ನಾನು ಓಕೆ ಪಂತೊಲಿ ಒಂಜಿ ಮಾಡೆಲ್ ಸರಿ ತುಲೆಗೆ ಎಂಜಿ ಪೋಸ್ ಪೂರ ಕೊರ್ಪುಂದುಲೆಗೆ ಬಾರ್ಬೆಂಡರ್ ಭಾಸ್ಕರಿ ನರಮನ್ಯಾಗ ಆರ್ಪು ಕೂಡ ಅಂದ್ರೆ ಈ ನಮ್ಮನದ ಆರ್ಪು ಬೆರೆವಲ್ಲಿ ಜನ್ಮ ಅಂಟೆ ಬೈದಿ ಮರ್ಲೆ ಒಂಜುವೆಲ್ ಎಂಕಲ್ ತಲ ಪ್ರೋಗ್ರಾಮ್ ಒಂದು ಬಲ ಬಂತಂದ ಪತ್ತರ ಅಂತೆ ಅತ್ನ ಬೈದ್ವೆ ಕೆಬ್ಬುದಿ ಕೂಡ ದಾದಾ ರಟ್ಟು ಫೋಟೋ ತೆಗ್ತೀರಿ ಹಾ. ಗಾಡಿ ನಟ್ಟರೆ ಸುರುವೆ ಅಂದು ಇಲ್ಲಿಗೆ ಏನ ಅಡಿಕೋಡು ಅಂದ್ ಈಗಲ ಫೋಟೋಗ್ರಾಫಿ 60 ಎಂಚಿನ ಪರಿಸ್ಥಿತಿ ಬರ್ತದೆ. ಬಾಯ್ ರಮೇಶ್ ಶೆಟ್ರ ನಮಗೆ ಬರ್ಪುಂದುಲ್ಲೆ ಒಂದುಂತುಲಿ ಬೆಲ್ಚಪ್ಪಲಕ್ಕ ಈ ನಮ್ಮ ಬೇಂಡಿಗೈದ ಬಿತ್ತಲು ಬರೋದು ಉಂಟಾವತ್ತೆ ಬಸಲ್ ತಂಪ ಬರೋ ಬೆಲ್ಚಪ್ಪೇನು ಅಂಜನೆ ದೊಡ್ಡ ಉಲಾಯಿ ಮುಲ್ಲಿ ದಿಂಜ ಅದಂತ ಇಲ್ಲಕ್ಕ ಕ್ಯಾಮರಾ ತೋರ್ಚಿ ನಿನ್ನ ಅಮ್ಮಡ ಅಂಚಿಂಚಿ ತಗೊಂಡು ಬತ್ತ ನಾನು ಬಲ ಆತ ಆತಜಿ ನಾಯಿನ ಮನ ಆಯ್ತಜಿ ಹಾ ಬಲ ಬಲ ಮುಜಿಗೆ ಹಸ್ತಾಯ ಬಲ ಬರ್ಪುಂದುಲಿ ಏನ ಮಂಡ್ಯದುಂಡು ಮಲ್ಲ ಸಂಕರ್ನ ಆಗಿಂದು ಸೈಡ್ ಬರ ಪೋತ್ ಬಂದು ಕ್ರಾಸ್ ಪಾಯ ಫೋಟೋతో మళ్ళీ అర్బీ ఆగి ಒಂದು ಗುಂಜಿ ಕ್ಯಾಮರಾ ಕೊನಾರ ಗೊತ್ತಿದ್ದೇವೆ ಅದೇ ಆಫೀಸ್ದಲ್ಲಿ ಫೋಟೋ ತೆಪ್ಪುಂದು ತರಗತಿಲೆ ಮಲ್ಪುಂದುಲೆ ಸರೀತಿಲೆ ಗಿಂಚಿನ ಎಂದೇ ಕೊಂಚ ಸೇಪ್ ಅನ್ನುಂಡು ಏನೆಲ್ಲ ಕೊಂಚ ಪೊರ್ಲ ಕಂಟಿದ್ದು ನಂಜಿ ಫೋಟೋ ಶೂಟ್ ಮಲ್ಪುನು ಒಂದುಂಡು ಇಂದಕ್ಕೆ ದಾಲ ಇಜ್ಜೈಕ್ ಎಂಚಿನ ಇರೆಗ್ಲ ಮರಲ ತೀರು ವಯಸ್ಸೊಂದರ ತಾಯನ ಫೋಟೋ ಶೂಟ್ ಪೋದು ಅಲ್ಲು ಅರ್ಜುನ ತ್ಯಾನ ಕಡರ ಬಂದ ಬಲ್ಲೆ ಅರ್ಜುನ್ ನನ್ನ ಫೋಟೋ ಶೂಟು ಯಾನ್ 5,000 ರೂಪಾಯಿ ಖರ್ಚು ಮಲ್ತದು 5,000 ರೂಪಾಯಿ ಖರ್ಚು ಮಲ್ತದು ಯಾನ್ ಫೋಟೋ ಶೂಟ್ಗಲೇ ಇದ್ದೀನಿ ಇಂಬೆ ತೆತ್ತೊಂದಲ್ಲಿ ನಿನ್ನೆಕ್ಕೆ ಲೈಟ್ ಯಾಂದಿ ಅಂತ ತುಲ ಎಣ್ಣೆಕ್ಕೆ ಯಾನೆ ಲೈಟ್ ಮರ್ಕಮೆ ಹೆಂಗೆ ಮಸ್ತ್ ಖುಷಿ ಅನ್ ಮರ್ಕಮೇಡ ದಾಬನಾಗ ಬಾರಿ ಮಲ್ದಂಜಿ ಆರ್ಟಿಸ್ಟ್ ಅಂಚನೆ ಕುಡ್ಲದ ಫೋಟೋಗ್ರಾಫರ್ ಇನ್ನು ಎನ್ನ ಫೋಟೋಕ್ಕೂ ಲೈಟ್ ಪತ್ತಿರಾರು ಓಲೆ ಒಂಜಿ ಮಲ್ಲಾದಿ ಗೆಜ್ಜಂದೆ ಥ್ಯಾಂಕ್ ಯು ಮರ್ಕಮೆ ಇರ್ ನನ್ನ ಹತ್ತು ಮಿತ್ತು ಬೋಪಾರು ದಾಬಂಡೆ ಒಂಜಿ ಮಾಸ್ನ ಹೇಳಿ ಸಾಂಗ್ ಹೇಳೋದು ಎಂತ ಸಾಂಗ್ ಪದ್ಯ ಹೇಳಿ ಪದ್ಯ ಹೇಳಿ ಟ್ಯಾಲೆಂಟನ್ನು ಗುರುತಿಸುದು ಹೇಳಿ ಸಾಂಗ್ ಹೇಳೋದು ಯಾವುದು ಹೇಳಿ ಅಲ್ಲಿ ಹೇಳಿ ಪರವಾಗಿಲ್ಲ ಜಗಕ್ಕೆ ಉಸಿರಾಗು ಭೂಮಿಗೆ ಹೆಸರಾಗು ತಾಯಿ ಬಲ್ಲೆನ ಅವ ಯಾರು ಮಾರ ಒಂದು ನಿಮಿಷ ನೀನೇ ಜೋಲಾಲಿ ಹುಟ್ಟಿದರೆ ಮನೆಗೆ ನನಗೆ ಶಿವಾಲಿ ತಾಯಿನೇ ಪ್ರೀತಿಯನ್ನ ರಾಷ್ಟ್ರವೇ ಬಲ್ಲೆ ನಾನ ಓಕೆ ಥ್ಯಾಂಕ್ ಯು ನೋಡಿ ಪ್ರತಿಭೆಗೆ ಎಲ್ಲಿ ಕೊರತೆ ಇಲ್ಲ ಅಂತ ಎನಿಸಿದಕ್ಕೆ ಇವರೇ ಕಾರಣ ಇವರೊಂದು ಸ್ಪರ್ಧೆ ಹೇಳಿದ್ದಾರೆ ಥ್ಯಾಂಕ್ ಯು ಸರ್ ನಮಸ್ತೆ ಸರ್ ಥ್ಯಾಂಕ್ ಯು ನನ್ನ ಹೆಸರು ಬಸವರಾಜ್ ನೋಡಿ ಪ್ರತಿಭೆ ಕುಷ್ಟಗಿ ಜಿಲ್ಲಾ ಸರ್ ಹಾಂ ಓಕೆ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ನೋಡಿ ಯಾಕೆ ವಿಡಿಯೋ ಮಾಡಿದೆ ಅಂದರೆ ಪ್ರತಿಭೆಗೆ ಎಲ್ಲಿ ಸಹ ಕೊರತೆ ಇಲ್ಲ ಪ್ರತಿಯೊಬ್ಬರಲ್ಲೂ ಒಂದೊಂದು ಟ್ಯಾಲೆಂಟ್ ಇದೆ
ಒಂಜಿ ಜ್ಯೂಸ್ ಪಾರ್ಲರ್ ಅಂದು ಬತ್ತ ನನ್ನ ಬಿಯೆ ಜ್ಯೂಸ್ ತಕಾಸ್ ಅಂದು ಆಪುಂಡು ಜ್ಯೂಸ್ ತಕಾಸು ಬಿಯೆ ಕೊರ್ಪೇನ ಅತ್ತ ಎಂಕ್ಲೆ ಕೊರಡು ಅಂದು ಗೊತ್ತಿಜ್ಜಿ ಎಂಚ ಎನ್ವೇನ ನಮ್ಮನೆ ಕೊರ್ರದಿಕ್ಕೋ ಜ್ಯೂಸ್ ತಕಾಸು ಕಾಸ್ಟ್ಯೂಮ್ಗೆ ನಾನು 16 ಲಕ್ಷ ಖರ್ಚು ಮಾಡಿದೆ. 16 ಬೇಡ ಇಂದಕ್ಕೆ ಬಾಡಿಗೆ 16 ಬರೀ 1 ಲಕ್ಷ ಇಜ್ಜಿನ್ ಬ್ಯಾಗಿ ಎಂಟು ಒಂಜಿ ಕದ್ರಿದ ಜ್ಯೂಸ್ ತಲ್ಪಲ್ಲ ಎಂಗ್ಲ ಪರ್ಮನೆಂಟ್ ಜ್ಯೂಸ್ ಬೇದ ಬಾರಿ ಎಂಟೆ ಜ್ಯೂಸು ಕದ್ರಿ ಪಾರ್ಕ್ ತಲ್ಪ ಬಲೆ ಬಲೆ ಹಾಯ್ ಗಾಯ್ಸ್ ಬಲೆ ಬಲೆ ಪಾರ್ಕಿಂಗ್ ಉಂಟೇರಿ ಎಂಚಿನ ಎಂಚಿನ ತಿಮ್ಮಪ್ಪ ನನ್ನ ಕ್ಯಾಂಟೀನ್ ಹೋಯ್ತೀನಿ ಶುಗರ್ಲೆಸ್ಗೆ ಅನ್ನ ಹಾಗೆ ನೀರು ಕೊರ್ಲಪ್ಪ ನಾ ಚಪ್ಪೆ ಅಂದ ಸೂಪರ್ ಜ್ಯೂಸ್ ಬಾರಿ ಶೋಕುಂಡು ಎಂಜಿನ ಯಾನ ನೀ ಕರ್ಮ ಜ್ಯೂಸ್ ಶುಗರ್ಲೆಸ್ ಕರ್ಮ ಜ್ಯೂಸ್ ಪನ್ನಿ ಅವ್ರು ಕೊಡ್ತೀರ ವಾಪಸ್ಗೆ ಮೀನು ಹೇಳು ತುಲಿಗೆ ಮಂಗೆ ಬೇಗೊಂಜಿ ಆರ್ಪು ಫೋಟೋ ಶೂಟ್ ನಾಲಿನ ಪಿದ ಇದ್ದಿಲ್ಲ ಅಡೆಗಿಂತ ಕಟ್ತಂದು ನಾನು ಬೊಕ್ಕ ಅದೇ ನಾಲಿನ ಪಿದ ಇದ್ದೀವಡು ಬೊಕ್ಕ ಅಡೆಗೆ ಕಡ್ಪುಗ ನಾಲ್ಕದ ತಿಂತು ಸ್ಯಾವ್ ಮಂಡ್ಯದುಂಡು ಮಲ್ಲೊಂಜಿ ಸ್ಟಾರ್ ಕಣ್ಣು ಬುಲ್ಲ ರಾಜನ ಪರ್ರೆ ಅಲ್ಲಿ ಅದು ಇನಿ ಕಲಾಶ್ರೀದ ಡೈರೆಕ್ಟರ್ ಗ್ಯಾ ಪನ್ಪೆ ಸಂದೀಪ್ ಶೆಟ್ಟಿ ರಾಯ್ ಮೇನ ಒಂಜಿ ಫೋಟೋಶೂಟ್ ಅವೊಂದುಂಡು ಕದ್ರಿಡ್ ಒಂಜಿ ಸುರ್ಪದ ಮನ್ಪುಂದಿಲ್ಲ ಬೆ ಆಯ್ನ ತರೆಟು ಬಾರಿ ಮಲ್ಲ ದಾದನಾ ಉಂಡು ಮೂಜಿಗಾಸ್ತ ಕುಜಲ್ ಸಾವು ಪರಬೇರ್ಲ ಕಾತಿ ಕುಜಲ್ ಕೊಲ್ದ 0-0 ಅರೆಂತುಲ ಸೋಕುದ ಪೀಸವು ಅರೆಂತುಲ ಅಲೇ ಎನ್ವೆನ್ನ ಇರೆಂತೂದನ್ನಾಗ ಫೀಲೆ ಬರ್ಪುಜಿಗೆ ಇಲ್ಲೇ ಮರಲಿ ಒಂಜಿ ಕಾರ್ ತಿಕ್ಕನ ಮೇರೆ ಒಂಜಿ ಕಾರ್ ಕೊಂಡು ಹತ್ತಿರ ಆ ಕಾರಲ್ನ ಬುರ್ಜೆ ಎಂಕ್ಲಾ ತೆಗಿತ್ತ ಐಲ್ನ ಬುರ್ಜೆ ತುಲೆ ಅಲ್ಲಿ ಪಾತೊಂದು ಐಟ್ಲಾ ಫೋಟೋ ದೆಪ್ಪೈ ಏನ ಮುಗ್ಗಿಯರೆಜ್ಜಿ ಕಾರ್ಮ ನನ್ನ ತೆಂಜಿನ ರೀಲ್ಸ್ಗೆ ಯಾಗ ಮರ್ಲಾಗ ಐಕೆ ಯಾನು ಆಫೀಸ್ ತಡೆ ಈಗ ಗೊತ್ತಾಂದ ಆಫೀಸ್ ತಡೆ ಯಾನು ಕ್ಯಾಮರಾ ಕೊಂಡ ಮೆಮೊರಿ ಕಾರ್ಡ್ ಕೊನೋ ಪೂಜಿ ಇಂದು ಮೇನ ಟಾರ್ಚರ್ ತಡೆ ಪೂಜಿ ಕಿರ್ಕುಳ ಮೇನ ಫೋಟೋ ತ ಮರ್ಲಿ ಯಬ್ಬ ಸ್ಯಾ ಎಂಚಿನ ಫೀಲಿಂಗ್ ಸ್ಯಾ ಸ್ಯಾ ಎಂಚಿನ ಫೀಲಿಂಗ್ಸ್ ಯಪ್ಪ ಎಂಜ ವಾಸನೆ ಇರ್ಕೊಂಡ ಭಯಂಕರ ದೆತ್ತೊನ್ನಿತ್ತಲಿ ಉಲಾಯ್ ದೆತ್ತೊನ್ನಿತ್ತಲಿ ಮಾಸ್ಟರ್ ನಾವು తెలిపోన తా ఉలంజి ఉలై దెత్తొనుంది తెత రీల్స్ మామనగా ఉంజి అవు పిదబడియాన ఉలై దెత్తొన్నేన్ ಎಂಚಿನ ಬಂಜಿ ಬರ ಎಂಜಿನ ಬಂಜಿನಲೆ ಹಾಯ್ ಎಂಕಲ್ನ ಐನಿತಾ ಶೂಟ್ ಹಾಯ್ ಎಂಕಲ್ನ ಐನಿತಾ ಮೇನ ಮರ್ಲನ ಶೂಟ್ ಮುಗಿಂದ ಕೊಂಚ ಅರ್ಬು ಅಂಚ ಎಂಕಲ ಎನ್ನೆ ಫೋಟೋ ಶೂಟ್ ಪೂರ ಮಲ್ತಿರು ಅಂಚ ಆಂಡ್ ಅಕೇರಿ ಮುಗಿದೊಂಜ ಲಾಸ್ಟ್ ಪ್ಯಾಕ್ ಮಲ್ತ ಒಂಜಿ ಡ್ರೆಸ್ ಬಂತೆ ಏತ್ ಡ್ರೆಸ್ ಆಂಡಿ ಅನ್ನ ನಾಲ್ ಡ್ರೆಸ್ ಪಿರ 4 ಇಟ್ಲ ವೀಡಿಯೋ ಬೂಡ್ ಮುಜಿಗ ಆಸ್ತಾಗ ಎನ್ಮ ಗಂಟೆ ಬತ್ತ ಕುಲ್ದೆ ಕತ್ರಿ ಪಾರ್ಕ್ ಓಪನ್ ಆಪು ನೀವು ವರ್ಮರ ಗಂಟೆಗೆ ಅಂಚಿನ ಅಲ್ಪ ಓಕೆ ಹಾಯ್ ಗಾಯ್ಸ್ ಬಲೆ ಬಲೆ ಬೋಲಿ ತುಲೆ ಆಂಡ್ ಕುಜಲ್ ಇಜಿನಲ್ಲ ఆయన ಕುಜಲ್ ಪರ್ದದು ಮಾತ್ರ ಅಜ್ಜರ್ಲ ಕಾತನ್ ತುಲೆ ದಾದಾ ಬನ್ಲೆ ಟೆನ್ಷನ್ ಫೋಟೋ ಕೂಡ ಪೋಸ್ಟ್ ಮಾಡ್ದೆ ಟೆನ್ಷನ್ ಆತ ಆಡಲ್ಲ ఆయన ಮಸ್ತ್ ಖುಷಿ ಆಡೆ ಎನ್ವಿ ಅನ್ನಿ ಒನ್ ಆಫ್ ದ ಬೆಸ್ಟ್ ಫೋಟೋಗ್ರಾಫರ್ ಇನ್ ಕುಡ್ಲ ఆయన ಹೆಚ್ಚಿನ ಮಾಡೆಲ್ ನಕ್ಲ ಫೋಟೋ ತೆತ್ತದ ಇನ್ನೊಂಜಿ ಟಾಪ್ ಮಾಡೆಲ್ ನ ಫೋಟೋ ಶೂಟ್ ಬೈದೇರಿ ಯಪ್ಪ ಐತನೆ ಎನ್ನ ಆತ್ಮೀಯ ಗೆಳೆ 32 ವರ್ಷ ನಿನ್ನ ಫ್ರೆಂಡ್ಶಿಪ್ 32 ಅಪ್ಪನ ಏನು ಬಾಲೆ ತೊಟ್ಟಿಲ್ ಬಾಡ ನಾನು ಏನು ಟುಗ್ಲ ನಾನು ಅಂದ ಅಂಚ ಎನ್ನ ಒಂಜಿ ಮಲ್ಲಾದಿಗೆ ಇಚ್ಚಿನ ಪನ್ಪನೆ ಕಾರಣ ಪ್ರವೀಣ್ ಮಾರ್ಕವೆ ಇನಿ ಒಂಜಿ ಎಡ್ಡೆ ಆರ್ಟಿಸ್ಟ್ ಆರು ಆಂಡಲ ಎಂಕಿನಿ ಕೊಡೆ ಬತ್ತೇರು ಆರೆ ದಾದನ ಆಪೇರು ಲೈಫ್ಡು ಎನ್ನ ಅಂಚಿನ ಒಂಜಿ ಕೊಡೆ ಬತ್ತೇರು ಫೋಟೋಗ್ರಾಫರ್ ಇತ್ತೆ ಬಿಸಿಯೆಸ್ಟ್ ಫೋಟೋಗ್ರಾಫರ್ ಪ್ರವೀಣ್ ಮಾರ್ಕವೆ ಅಂಚನೆ ಹಾಸ್ಯ ಕಲಾವಿದರು ಮಲ್ಟಿ ಟ್ಯಾಲೆಂಟೆಡ್
ಥ್ಯಾಂಕ್ ಯು ಮರ್ಕಮೆ ಮಸ್ತ್ ಸಹಕಾರ ಮಾಡ್ತಾರೆ ಸಪೋರ್ಟ್ ಮಾಡ್ತಾರೆ ಇತ್ತೆಗಳು ತಿನ್ಯಾರೆ ಪೋಂದಿಲ್ಲ ಬಾಯ್ ಕೊಡೆ ಮಾಡ್ಕೊಳ್ಳಿ ಬಾಯ್ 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 ಸಂದೀಪರ್ನ ಶೂಟ್ ಪೂರ ಆಂಡ್ ಅಂಚ ಪಾರ್ಟಿ ಮಧು ಬಂದ ವಿಲಿಪುಂದುಲಿತೆ ಇಂಕ್ಲಗಿತೆ ಮಧು ಬಂದ ಪಾರ್ಟಿ ನಾಲ್ಕು ಡ್ರೆಸ್ ಬಂತೆ ಮರ್ಕಮೆ ಒಂದುಲ್ಲ ಮಂತಂಡ ಪರ್ರ 1,000 ಲೆಕ್ಕ 4,000 ರೂಪಾಯಿ ಅಂದೆ ಆಂಡ್ರಲ್ಲ ಬರ್ಚಿ ಬಂದಿದ್ದು ಏನಂತೆ ಕಮ್ಮಿ ಡಾವಡ್ ಬಂದು ಇಡೀಲೆತ್ತ ಬರ್ತೀನಿ ಅಂದಂದು ಇಚ್ಚಿನ ಸೀರೆ ಓಷನ್ ಬರ್ಲು ಓಷನ್ ಬರ್ಬೇಕು ವಿಲೇಜಿಗೆ ತುಂಬ ಇದ್ದೀರಿ ಮೂಲತ ಕುಡ್ಲದ ವಿಲೇಜಿಗೆ ಲಾಸ್ಟ್ ಹೆಂಗೆ ಎನ್ನ ವಿಲೇಜ್ ಬಯರ ಪೂಜಾ ಕಾಶಿ ಪೂಜಾ ನೆನಡ ಎನ್ನ ಆಧಾರ್ಲ ಲಿಂಕ್ ಆತಿಜಿ ಪಾಣಿ ಲಿಂಕ್ ಆಯ್ತು ಮಲ್ಲತ್ ಅವು ಬಂದ ಅದು ಹೇಳ್ಬೇಡ ಇದ್ದಲ್ಲ ಎಂತ ಲಿಂಕ್ ಆಯ್ತು ಮಲ್ಲತ್ ಮುಲ್ ಕಾಸು ಕೊಡ್ರ ನಾನು ಆತಿ ಎಂಕಲ್ ವಿಲೇಜ್ಗೆ ಎಂಟ್ರಿ ಕೊರಿಯಾ ಇನಿ ಸಂದೀಪರ್ನ ಲೆಕ್ಕದ ಸಮಾಧಿ ನೋಡು ಹೆಂಗೆ ಸರಿ ನೆನಪು ಈ ಪ್ಲೇಸ್ ಸರಿ ನೆನಪು ಎನ್ನ ಎನ್ನ ಲವ್ ಬರಲ್ಲ ಲಾಸ್ಟ್ ಕೊಡ್ರಿ ಅದಿಲ್ಲಡೆ ಬರ ಯಾರು ಬರ್ರೆ ಬರ ಇಟ್ಸ್ ಅ ಫೇಸ್ ಸಂದೀಪ್ನ ಲೆಕ್ಕದ ಮಧುಬನು ಬೈದ ಸಮಾಧಿ ನೋಡು ಮುಜಿಗಾಸ್ತೆ ದೆಕ್ಕೆರೆ ಹುಲ್ಲ ಪ್ಲೇಟ್ ದೆಕ್ಕೆರೆ ಮಾರ್ಲ ಆಯನ ಫೋಟೋತ ಮಾರ್ಲು ಪೂರ ಒಂತೋಡು ಎನ್ಮ ಗಂಟೆಗೆ ಲೆಕ್ಕ ಅದು ಮುಜಿಗಾಸ್ತೆ ಜಪ್ಪು ನಾನೇ 4 ಗಂಟೆ ಆಯ್ತು ಫೋಟೋಶೂಟ್ ಅದು ವಿಲೇಜಿಗೆ ತಿನಿಯರ ಬತ್ತ ವಿಲೇಜ್ ಭರ್ಜರಿ ಬ್ಯಾಟಿಂಗ್ ವಿಲೇಜ್ ಭರ್ಜರಿ ಬ್ಯಾಟಿಂಗ್ ಅಲ್ಲ ಇದು ಕೊಟ್ಟೆ ಉಂಟು ಮಡಿಪೆ ಒಂದು ನಿಮಿಷ ಒಂದಿಕ್ಲೆ ಒಂಜಿ ಮುತ್ತೊಂದು ಜ್ಯೂಸ್ ತೊಂಜಿ ತೋಜಾಗ ಅಂತಲೇ ಐದು ಬರ್ಸ ಬಣ್ಣಗಳ ಪರೊಲಿ ಇದು ಜೋರು ಬರ್ಸ ಬಣ್ಣಾಗ ನೆಟ್ಟೊಂಜಿ ಕೊಡೆ ಕೊಡ್ತೀವಿ ಕೊಡೆ ಈ ಕೊಡೆ ಪತ್ತೊಂದು ಜ್ಯೂಸ್ ಪರೊಲಿ ಎಂಕಲ ಫೋಟೋಶೂಟ್ ಆದ್ರೆ ಮುಕ್ಕಲು ಬಂಡೇರು ಬಂಜಿದಲ್ಲ ಪಾಡು ಅಂಚ ರಪ್ಪ ಎನ್ಮಿಗೆ ನೆನಪಾಯಿನಿ ವಿಲೇಜ್ ಬಾರ್ ಆ್ಯಂಡ್ ರೆಸ್ಟೋರೆಂಟ್ ಅಂಚ ಎಂಗ್ಳು ಇಡೇ ವಿಲೇಜ್ ಬಾರ್ ಆ್ಯಂಡ್ ರೆಸ್ಟೋರೆಂಟ್ಗೆ ಬೈದ ಅಲ್ಪ ತೂಣಾಗ ಅಲ್ಪ ತೋಜಾಗೆ ಮತ್ತೆ ಎಂಗ್ಳು ಕಾರ್ದ ಶೋರೂಮ್ ಬೈದ್ಲೆ ಕಾತು ಬಣ್ಣ ಒಂದೇ ಒಂಜಿ ಗಾಡಿ ಇದ್ದಾನೆ ಹತ್ತು ಬಾರೆ ಇಲ್ಲಡ ಅಡಿಗೆನೆ ಬಂದಿದೆ ಎಲ್ಲರ ಮನೆಗೆ ಅತ್ತೆ ಆಲೆ ಕೂಡ ಐತಾರ ಇಲ್ಲಡ ಪೂರ ರೆಸ್ಟ್ ಅಂದತೆ ಇಲ್ಲದ ಅಡಿಕೆ ನೆಜ್ಜ ಅಂತ ಮೂಲ್ತುಲೆ ಇಲ್ಲದ ಬಾಕಿಲ್ ಪೂರ ಪಾರ್ದ ಕಾರ್ಡ್ ಬೈದ ಪೇಟು ಕಾರ್ದ ಶೋರೂಮ್ ಬೈದ್ಲೆ ಕಾತೀರಿ ತುಲೆ ಅಂದ ವಾನಮ್ಮೆ ಬರ್ಕೊಂಡು ಬರ್ರೆ ಸ್ವಲ್ಪ ಕಾಸಿ ಬರ್ಕಮೆ ಆಧಾರ್ ಪಾನ್ ಲಿಂಕ್ ಆತಿ ಮೂಲು ಸೋಟದೊಟ್ಟಿಗೆ ಪಿಯರ್ ಫುಲ್ ಲಿಂಕ್ ಆತಿ ರಾಂದು ಮಾರೆ ಈಗ ಮರಿದೆ ಪುಡು ಸೋಡದೊಟ್ಟಿಗೆ ಬಿಯರ್ ಹತ್ತು ಮಾಲ್ ಹೆಂಗ್ ಬರೇ ಬರ್ತೀರಿ ಐಟಕ್ಕೆ ವಿಷಯ ಬರ್ತೀವಿ ಅಂಚ ಓಕೆ ಪಂಡ ಇನಿ ನಮ್ಮ ಶೂಟಿಂಗ್ ಪೂರ ಆತಂದು ಪಿದಾರ್ನಿ ಪಾರ್ಟಿ ಪುರ ಗಮ್ಮತ್ತದ ಎಂಕ್ಲ ಸ್ಯಾಂಡಿನ ಲೆಕ್ಕಡು ಓಕೆ ಡ್ರೆಸ್ 2,000 ರೂಪಾಯಿ ಪೊಡಿ ಆತೆ ಆತೆ ರಸ್ತರ ಪಿದಾಯ್ಡ ನೊಂಜಿ ಎನ್ಮ ತರ ಆಪುಡು ಈಗ ನಾವು ಫೋಟೋಶೂಟ್ ಇತ್ತು ನಾನು ಕಾಂಟ್ಯಾಕ್ಟ್ ಮಕ್ಳೆ ಖಾಲಿ 2,000 ರೂಪಾಯಿ ಓಕೆ ಬಲೆ ಮತ್ತೆ ಮಾತಿರಲ್ಲ ಟಾಟಾ ಬಾಯ್ ಬಲೆ